ಸೊ ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನಲ್. ಸೊ ಇನಿ ಯಾನು ಬೈದೆ ಮಂತ್ರ ತಂತ್ರ ಕುತಂತ್ರ ಶಕ್ತಿ ನೆಕ್ ಮಾತ ಪುದರ್ಪೋನಿಂಚಿನ ಭಾರತದ 51 ಶಕ್ತಿಪೀಠದಲ್ಲಿ ಒಂಜಿ ಆಯ್ನಂಚಿನ ಕಾಮಾಖ್ಯ ದೇವಸ್ಥಾನಗೂ ಇನಿ ಯಾನು ಅಸ್ಸಾಂಡುಲ್ಲೆ. ಅಸ್ಸಾಂದ ಈ ಮಲ್ಲ ಒಂಜಿ ಶಕ್ತಿಪೀಠದ ದೇವಸ್ಥಾನ ನಮ್ಮ ಅಸ್ಸಾಂ ರಾಜ್ಯದ ಗುವಹಟಿದ ಅಲ್ಪ ಕೈತಲ್ಡು ಅಲ್ತದ್ದು ಒಂಜಿ ಖಾಲಿ ಒಂಜಿ 7 ಕಿಲೋಮೀಟರ್ ದೂರಡುಂಡು. ಸೊ ಬಲೆ ಇನಿ ಅಲ್ಪದ ವೈಶಿಷ್ಟ್ಯ ಎಂಚಿನ ಅಲ್ಪದ ಹಿಸ್ಟ್ರಿ ಎಂಚಿನ ಪನ್ಪನಿನ ತೂದು ಬರ್ಕ. ಕಾಮಾಖ್ಯ ರೈಲ್ವೆ ಸ್ಟೇಷನ್ ಒಂದು ಮುಲ್ಪಡ್ದಿತ್ತೆ ನಮ್ಮ ಬಸ್ ಪತ್ತೋಡಪ್ಪುಂಡು ಇಂದು ಯಾನ್ ಬತ್ತಿನಂಚಿನ ಬಸ್. ಇಂದುವೆ ತೂಲೆ ನೀಲಾಚಲ ಶೈಲಿಡ್ ಕಟ್ಟಿನಂಚಿನ ಕಾಮಾಖ್ಯ ದೇವಿನ ದೇವಸ್ಥಾನ. ಪುರಾಣ ಕಥೆಗಳ ಪ್ರಕಾರ ದಕ್ಷ ಮಹಾಯಜ್ಞಡ್ ದಕ್ಷ ರಾಜನ ಹೋಮಕುಂಡಗ್ ಬೂರ್ದು ದಾಕ್ಷಾಯಿನಿ ಸಹಿತ ಪೊಪ್ಪರೆ ಐದು ಬುಕ್ಕ ಕೋಪ ಬತ್ತಿನಂಚಿನ ಈಶ್ವರ ದೇವರು ವೀರಭದ್ರನ ಕಡಪೊಡ್ದು ದಕ್ಷ ರಾಜನ ತರನ್ ಕಡಪಾವೆರು. ಅಂಚನೆ ಶಿವದೇವರು ಆ ಯಜ್ಞಕುಂಡದ ಬೂರ್ನಂಚಿನ ದಾಕ್ಷಾಯಿನ ಸರ್ರನ್ ತುಂಡು ತುಂಡು ಮಲ್ತದ್ದು ಆರು ಬೇತೆ ಬೇತೆ ಕಡೆಗೆ ದಕ್ಕುವರು. ಐಟ್ ದೇವಿನ ಯೋನಿ ಭಾಗ ಬೂರ್ನಂಚಿನ ಜಾಗೆನೆ ಅವೇ ಕಾಮಾಖ್ಯ ಮಂದಿರ. ಈ ಕಾಮಾಖ್ಯ ದೇವಸ್ಥಾನ ಬಲಿ ಕೊರ್ಪೇರು ಜಾಸ್ತಿ ಅದು. ಈ ಏಡಾದಿಪ್ಪು ಬುಕ್ಕ ಪಾರಿವಾಳ ಐನು ಮಾತ ಬಲಿ ಕೊರ್ಪುನಂಚಿನ ಉಂಡು. ಇಂಚುಲೈತೆ ಕುಂಕುಮ ಮತ್ತು ಪೂಜಿದ್ದೇರೆ ಅಂದ ಬಲಿ ಕೊರ್ಪುನ ಅಂದಾಜು ಉಂಡು. ಮುಲ್ಪ ಅಂಚನೆ ಬಲಿಪೀಠ ಉಂಡು, ಅಲ್ಪ ಬಲಿ ಕೊರ್ಪೇರು. ಕಾಮಾಖ್ಯ ಮಂದಿರಡ್ ಕಾರಿಡಾರ್ ಆವೊಂದುಂಡು ಪೊಸತ್ ಅದು ಇಂಚ ಕಾಶಿ ವಿಶ್ವನಾಥ ಮಂದಿರಡ್ ಇಂಚ ಕಾರಿಡಾರ್ ಆಂಡ್ ಅದು ಮಲ್ಲೆಡ್ ಅಂಚನೆ ಕಾಮಾಖ್ಯ ದೇವಸ್ಥಾನಡ್ಲ ಆವೊಂದುಂಡು. ದುಂಬು ಮಾತ ಈ ತೀರ್ಥ ಬಾರ ಬುಡೊಂದಿತ್ತೇರು ಇಂಕ್ಲೆಗೆ ಐದು ಕೈತಲ್ ಮಾತ ಪೋದು ಐಕೆ ಪೂ ಮಾತ ಪಾಟ್ರೆ ಬುಡೊಂದಿತ್ತರ ಶಿಲೆಕ್ ಮಾತ ಇತ್ತೆ ಬುಡ್ ಪೂಜೆರು ಯಾಪಂಡ ಅಲ್ಪ ಇತ್ತೆ ಕನ್ಸ್ಟ್ರಕ್ಷನ್ ವರ್ಕ್ ಆವೊಂದುಂಡತೆ ಐಕೋಸ್ಕರ. ಮುಲ್ಪತೊಲೆ ಏಡುಂಡು. ಏಡ್ದ ಒಟ್ಟಿಗೆ ಅಲ್ಪ ಒಂಜಿ ಗೋಣ ಕಂಜಿನ ಕಟ್ಟದೇರು ಐನ್ ಬೊಕ್ಕ ಥರ ಕಟ್ತದೇರು ಐನ್ ಐತ ವಿಡಿಯೋ ಮಲ್ದಜ್ಜಿ. ಈ ದೇವರಿಗೆ ನೇಯ್ತ ತುಡರ್ ಅಂಚನೆ ಊದು ಬತ್ತಿದ್ದ ಸೇವೆನ ಕೊರೋಲಿ. ಶ್ರೀ ಕಾಮಾಖ್ಯ ದೇವಸ್ಥಾನಡು ಮಧ್ಯಾಹ್ನದ ಪೊರ್ತುಗು ಭೋಗ ಪ್ರಸಾದ್ ಅಂಚ ಪಂಡ ಒಣಸದ ವ್ಯವಸ್ಥೆ ಉಂಡು. ಅವಕ್ಕೆ ನಿಕ್ಲಿ ಒಂಜಿ ಕೂಪನ್ ತಂದು ಅಲ್ಪ ಕೊಂಡ ನಿಕ್ಲೆಗ್ ಒಣಸ್ ಕೊರ್ಪೇರು. ತೊಲೆ ಏತ್ ಮಾತ ಐಟಮ್ ಉಂಟು ಬಂದು ಅಂಬುಬಚ್ಚಿ ಮೇಳಗ ಪ್ರಸಿದ್ಧಿ ಪಡೆಯಿನಂಚಿನ ಈ ದೇವಸ್ಥಾನ ನಮ್ಮ 51 ಶಕ್ತಿಪೀಠಲು ಬಾರಿ ಒಂಜಿ ಪುದರ್ ಪೋಯಿನಂಚಿನವು. ಅಂಚನೆ ಈ ಕ್ಷೇತ್ರಕ್ಕೆ ಬರೋದಿತ್ತಿನ ಕೈತಲ್ ರೈಲ್ವೆ ಸ್ಟೇಷನ್ ಅವು ಪಂಡ ಅವು ಕಾಮಾಖ್ಯ ರೈಲ್ವೆ ಸ್ಟೇಷನ್. ಅಂಚನೆ ನಿಕ್ಲಿಗೆ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಕೈತಲ್ ಉಂಡು ಪಂಡ ಅವು ಗುವಾಹಟಿ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್. ಸೊ ನಾನು ಏಪಣ್ಣ ನಿಕ್ಲಿ ಅಸ್ಸಾಂ ಪ್ಲ್ಯಾನ್ ಮಾಡ್ತಾನೆ ಕಾಮಾಖ್ಯ ದೇವಸ್ಥಾನಕ್ಕೆ ಬರ್ರಿಗೆ ಮರಪೊಚ್ಚಿ. ಸೊ ಇಂದು ಆ ರೀತಿ ನಿಂತ ವೀಡಿಯೋ ನನ್ನ ಹೊಸ ವೀಡಿಯೋ ಟೇಕ್ ಕೇರ್. ಬಾಯ್ ಬಾಯ್.